ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಸೋಯಾ ಚಾಂಕ್ಸ್ದ ಮಂಚೂರಿ ಇತ್ತವೇನು ಎಂಚ ಮನ್ಪುನಿ ಪಂದು ತೂಕನೆ ಬಲಿ. ಒಂಜಿ ಕಪ್ಪುದಾತು ಸೋಯಾ ಚಾಂಕ್ಸ್ನು ದೆತೊಂದೆ ಐಕ್ ಬೆಚ್ಚ ನೀರ್ನು ಪಾರ್ದು ಬೊದುಲ್ರೆ ಬುಡೋಡು. ಸೋಯಾ ಚಾಂಕ್ಸ್ನು ಮೆತ್ತನ ಐನೆಟ ಬೊದುಲ್ಪೋಡು ತುಲೆ ತೋಷ್ಪ ಒಂದುಲ್ಲೆ ಇತ್ತೆ ಮೆತ್ತನ ಎತ್ತುಂಡು. ನನ್ನ ಐತ ನೀರ್ನು ಪುಂಟುದು ಬೇತೆ ಬಾಜನಗು ಪಾಡೋನೋಡು. ನೀರನ್ನು ಸರಿಟು ಪುಂಟೋಲ್ನೆ ಅವು ಮಸ್ತ್ ನೀರ್ನು ಒಯ್ತುದುಪ್ಪುಂಡು. ಇತ್ತ 2 ಟೇಬಲ್ ಸ್ಪೂನ್ ದಾತು ಮೈದಾದ ಪೊಡಿನು ಪಾಡೊಂದುಲ್ಲೆ. ಅಂಚನೆ 2 ಟೇಬಲ್ ಸ್ಪೂನ್ ದಾತು ಕಾರ್ನ್ಫ್ಲೋರು, ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ 1/2 ಟೇಬಲ್ ಸ್ಪೂನ್ ದಾತು, ಚಿಲ್ಲಿ ಪೇಸ್ಟ್ 1 ಟೇಬಲ್ ಸ್ಪೂನ್ ದಾತು, ಸೋಯಾ ಸಾಸು 1 ಟೇಬಲ್ ಸ್ಪೂನ್ ದಾತು, ಅಂಚನೆ ಗ್ರೀನ್ ಚಿಲ್ಲಿ ಸಾಸ್ 1 ಟೇಬಲ್ ಸ್ಪೂನ್ ದಾತು. ಈತೇನು ಪಾರ್ದೇನೆ ಉಪ್ಪು ಪಾರ್ದು ಮಿಕ್ಸ್ ಮಂತುಂಡು. ಯಾನಂದೇನು ಮಿಕ್ಸ್ ಮನ್ಪುನಾಗ ನೀರ್ನು ಪಾಡೊಂದಿಜ್ಜಿ. ಸೋಯಾ ಚಾಂಕ್ಸ್ ಇಡಿತ್ತಿನ ನೀರೇ ಯಾವುಂಡು ನಿಕ್ಲೆ ಒಂಜಿ ವೇಳೆ ನೀರು ಬೋಡು ಪಂದಿತ್ತುಂಡ ಪಾಡೊಂಡಾಂಡು. ಇತ್ತ ಎಣ್ಣೆ ಎಡ್ಡೆ ಬೆಚ್ಚ ಆತುಂಡು. ಎಣ್ಣೆ ಎಡ್ಡೆ ಬೆಚ್ಚ ಆಯ್ನ ಬಕ್ಕನೆ ಸೋಯಾ ಚಾಂಕ್ಸ್ನು ಕಾಯರ ಪಾಡೋನೋಡು. ಚೌಲಿ ಎಣ್ಣೆಗೆ ಕಾಯರೆ ಪಾಡ್ನ ಅವು ಮಸ್ತ್ ಎಣ್ಣೆನು ಈರೋಂಡು ಐಕೆ ಎಣ್ಣೆ ಎಡ್ಡೆ ಬೆಚ್ಚ ಆಯ್ನ ಬಕ್ಕ ಕಾಯರೆ ಪಾಡೋಲ್ನಿ. ಇತ್ತ ತುಲೆ ಸೋಯಾ ಚಾಂಕ್ಸ್ ಕಾಯೊಂದು ಬೈದುಂಡು ತೋಷ್ಪ ಒಂದುಲ್ಲೆ ತುಲೆ ನನ್ನಂದೆಂದೆತ್ತದು ಪ್ಲೇಟ್ಗೆ ಪಾಡೋನುಗ. ಒರಿ ದಿನ ಸೋಯಾ ಚಾಂಕ್ಸ್ನ ಇಂಚನೆ ಕಾಯ್ತೊಂಡಾಂಡು. ಯಾನ್ ಮೂಲು ಮುಂಚಿದ ಪೇಸ್ಟ್ ಪಾಡೊಂದತೆ ಅವು ಉದ್ದ ಮುಂಚಿನ ಬೇಯ್ಪದು ಪೇಸ್ಟ್ ಮಂತೊಂದಿನಿ. ನಿಕ್ಲೆ ಮುಂಚಿದ ಪೇಸ್ಟ್ ಮನ್ಪೆರ ಬಂಗಾಂಡ ಮುಂಚಿದ ಪೊಡಿನು ಪಾಡೋನೊಲಿ. ಇತ್ತೊಂಜಿ ಬನ್ನಲೆಗು ಒಂತೆ ಎಣ್ಣೆನು ಪಾಡೊಂದುಲ್ಲೆ. ಎಣ್ಣೆ ಅಂತೆ ಬೆಚ್ಚ ಆಯ್ನ ಬಕ್ಕ ಐಕ್ ಶುಂಠಿ ಸಣ್ಣ ಮೂರ್ದಿನ, ಅಂಚನೆ ಬೆಳ್ಳುಳ್ಳಿ ಸಣ್ಣ ಮೂರ್ದಿನ, ಒಂಜಿ ನೀರುಳ್ಳಿನು ಪಾಡೊಂಡಾಂಡು. ನೀರುಳ್ಳಿನು ಅಂತ ಪೊರ್ತು ಫ್ರೈ ಮಂತೊಂಡಾಂಡು. ನಿಕ್ಲೆಗೆ ಈ ರೆಸಿಪಿ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ, ಅಂಚನೆ ವಿಡಿಯೋನು ಶೇರ್ಲ ಮನ್ಪುಲೆ. ಇತ್ತೆ ಕ್ಯಾಪ್ಸಿಕಾಮ್ನು ಪಾಡೊಂದುಲ್ಲೆ. ಅರ್ಧದಾತು ಕ್ಯಾಪ್ಸಿಕಾಮ್ನು ದೆತೊಂದೆ ಅವೆಲ್ಲ ಒಂತ ಪೊರ್ತು ಫ್ರೈ ಮಂತೊನೋಡು. ಇತ್ತ ಒಂತ ಉಪ್ಪುನು ಪಾಡೊಂದುಲ್ಲೆ. ಸೋಯಾ ಸಾಸ್, ಚಿಲ್ಲಿ ಸಾಸ್, ಚಿಲ್ಲಿ ಪೇಸ್ಟ್ ಇಜ್ಜಂಡ ಚಿಲ್ಲಿ ಪೌಡರ್ನ ಯೂಸ್ ಮಂತೊನಲಿ. 1 ಟೇಬಲ್ ಸ್ಪೂನ್ ದಾತು ಕಾರ್ನ್ಫ್ಲೋರು ಈತೇನು ಪಾರ್ದು ಮಿಕ್ಸ್ ಮಂತೊಂಡಾಂಡು. ಈತೇನು ಮಿಕ್ಸ್ ಮಂತದು ಪಾಡೋನೋಡು. ಸಾಸ್ ಮಾತ ಪಾಡ್ನಾಗ ನಿಕ್ಲೆಗೆ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು. ನೇನು ಒಂತ ಪೊರ್ತು ಎಣ್ಣೆಡು ಫ್ರೈ ಮಂತುಂಡಾಂಡು. ಕಾಯ್ತದೀತಿನ ಸೋಯಾ ಚಾಂಕ್ಸ್ ನಂದೇಕು ಪಾಡೊಂಡಾಂಡು. ಇತ್ತ ಒಂತೆ ನೀರನ್ನು ಪಾಡೋನೋಡು. ಒಂತೆ ನೀರು ಪಾಡೊಂಡಯ್ಯಾವು. ಯಾನ್ ಮೂಲು ಸೋಯಾ ಚಾಂಕ್ಸ್ನು ಎಲ್ಯ ದೆತೊಂದೆ ನಿಕ್ಲೆ ಬೋಡಿತ್ತಂಡ ಮಲ್ಲಾನು ದೆತೊನೊಲಿ. ಚಿಲ್ಲಿ ಪೇಸ್ಟ್ನು ಒಂತೆ ಪಾಡೊಂದುಲ್ಲೆ ನಿಕ್ಲೆ ಖಾರ ಬೋಡಿತ್ತುಂಡ ಪಾಡೊಂಡಾಂಡು. ಇತ್ತಂದೇನು ಒಂತೆ ಪೊರ್ತು ಇಂಚನೆ ಮಿಕ್ಸ್ ಮಂತೊಂದಿತ್ತುಂಡಾಂಡು. ಇತ್ತ ತುಲೆ ಸೋಯಾ ಮಂಚೂರಿ ರೆಡಿ ಆತುಂಡು. ನನ್ನಂದೇಕು ಸಣ್ಣ ಮೂರ್ದಿನ ಸ್ಪ್ರಿಂಗ್ ಆನಿಯನ್ ಪಾಡೋನೋಡು. ಅಂಚನೆ ಸಣ್ಣ ಮೂರ್ದಿನ ಕೊತ್ತಂಬರಿ ಸೊಪ್ಪುನು ಪಾಡೊಂದುಲ್ಲೆ. ಈ ರೆಸಿಪಿ ನಿಕ್ಲೆಗೆ ಇಷ್ಟವು ಪಂದು ಯಾನ್ ಎನ್ನುದೆ. ಸೋಯಾ ಮಂಚೂರಿ ಎಂಚೊಂಡು ಪಂದು ಕಮೆಂಟ್ ಮಂತದು ಪನ್ಲೆ. ಎನ್ನ ಚಾನಲ್ನು ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೊಚ್ಚಿ. ಥ್ಯಾಂಕ್ ಯು.